ಹಾಯ್ ಹಲೋ ಎಂಚೆಲ್ಲರು ಮಾತೆರ್ಲ ಎಂಕ್ ಹುಷಾರುಲ್ಲ ನಿಕ್ಕೆಲ್ಲ ಹುಷಾರುಲ್ಲಾರು ನೆನ್ನೊಂದ ಇನಿ ಕೋರಿ ಸಾಂಬಾರ್ಲ ಪುಂಡಿಲ ಮಿಸ್ಸಸ್ನ ರೆಸಿಪಿ ಎಂಚ ಉಂಡು ತೂವೊಂದು ಬರ್ಕ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪನ್ನಾಗು ಸಬ್ಸ್ಕ್ರೈಬ್ ಮಲ್ಪಲೆ ವಿಡಿಯೋನ ಫುಲ್ಲು ತೂಲೆ ಓಲ ಸ್ಕಿಪ್ ಮಲ್ಪೊಡ್ಚಿ ನೀತ ರೆಸಿಪಿ ತೂವೊಂದು ಬರ್ಕ ಬಲೆ ಫ್ರೆಂಡ್ಸ್ ಮಲ್ಪರ ಸೊಸೈಟಿ ಮೂಜಿ ಪೌದೆ ತೊಂದೆ ಚಲ ಆಯ್ಕೆ ದೆಕ್ಕದಿತ್ತೆ ಬೊದ್ದಲರ ಬರ್ದಿತ್ತೆ ತಿಳಿ ಪೂರಿಲ ಪುಂಡಿಲ ಮಲ್ಪದ ಸಾಂಬಾರ್ ಪೂರಿ ಸಾಂಬಾರಿನ ರೆಡಿ ಮಲ್ತೆ ಆಯ್ತು ಉಪ್ಪು ಮಾಡ್ತದೆ ಅಪ್ಪು ಮುಟ್ಟುಚ್ಚಿ ಪೋಪು ರುಚಿಗೆ थोड़ा ತುಪ್ಪ वाले काले ब्लंते रे बकने कई रंग बात तुझे जब मल्ला बनने देखो नो मग पर लाइक अपनो काल लटगा अंजन तारे देने बड़ा मूच चमच पड़ी तारे देने नेट मुच्चा लट ಗ್ಯಾಸ್ ಹೊತ್ತಾಗ ಕೂರ್ದಕ್ಕೆ ಪುಂಡಿ ಲೈಕ್ ಪುಂಡಿ ಸೇಮಿಗೆ ಮಲ್ಲ ಬನದೈತಂಡ ಮಗುಪ್ಪರ್ ಲೈಕ್ ಹಾಕೊಂಡು ಇದು ಟ್ರೈ ಮಾಡ್ತೀವಿ ಕೋಟೆ ಸಾರಿಗೆ ಲೈಕ್ ಹಾಕೊಂಡು ಪುಂಡಿ ಕೋರಿ ಮನಸ್ತಾರಿಕೆಲ್ಲ ಒತ್ತಡ ಆಯ್ತಲ್ಲ ಪುಂಡಿ ಕೈ ಸ್ಟೈಲ್ ಕನ್ನ ಓ ತೂ ಜನತ ಕ್ಲೀನ್ ತೋಡ್ಸಿ ಕತ್ತಲ ತೋಡ್ಸಿ ಮಿಕ್ಸ್ ಮಾಡಿ ತೊಗೊಂಡಿರ್ಬೋದು ಕೈ ಬಿಡಂಡೆ ಕೈದು ಕೈಟಕ್ಕೆ Lagi. Boleh. Boleh gaड़ी boleh. Ini magana ya pasti. जो प्रेम पसंद आप सब बड़ी वीडियो में पर कुछ नहीं. वो दादे बाबा. Lagi awalnya tuh meja. Mela, bapo, Mela po. Tahu aja bengku. Ini tuh ande bodu, onji kan ini mitu di bengku. Jaga terus pulang. ಗಟ್ಟಿ ಆಗ್ತದೆ ಗಟ್ಟಿ ಬಂದ್ ಮಾಡ್ತೀವಿ ನೈಸ್ ಕಟ್ ಪುಂಡಿ ಮಾಡ್ತೀವಿ ಪುಂಡಿ ಮಲ್ಪದ ತಾರದನ್ನೇ కొంచెం అప్లై ಮಾಡ್ತದೆ ಇದು మన ಸೈಜ್ ಕೂಡ ಅದು మన ಸೈಜ್ ಬಂತು ಎಲ್ಲಕ್ಕೆ ಜರಿ ಮಲ್ತು ಪುಂಡಿ ಮಲ್ಪು ನನಗೆ ಇಷ್ಟ ನನಗೆ ಕಿಂಚ ಮಲ್ತು ಮಾತ್ರ ಇಷ್ಟ ನೈಸ್ ಕಡೆಯಿಂದ ಪುಂಡಿ ಮಲ್ತು ಏನಪ್ಪೋ ಮನಸ್ ಮಲ್ಪು
ಜಮ್ಮಂತ ಸೇಮ್ ಇದೆ ಮಲ್ತಿನ್ನಲ್ಲ ಇನ್ನು ಅಪ್ಲೈ ಮಾಡ್ತದೆ ಪೂರ ಪುಂಡಿಯನ್ನು ತಿಕ್ಕುವೆ ರೆಡಿ ಆಂಡ್ ನಾ ತಿಕ್ಕಲ್ ಸೂಮಲ್ತು ತೊಂದರಟದಿ ఉన్నాడు ಪುಂಡಿ ತಿನ್ನಿ ಮತ್ತು ಸೊಪ್ಪು ಇದ್ದಂದು എനിക്ക് ಜರಿ ಜರಿ ಇಷ್ಟ ಆಯ್ತು ಪುಂಡಿ ನೈಸ್ ಕಡೆನ ಮಾತ್ರ എനിക്ക് ಇಷ್ಟ ಕೆಲಕ್ಕೆ ಜರಿ ಜರಿ ಕಡೆ ಇದ್ದಿಲ್ಲ ಪುಂಡಿ ಮಲ್ಪಿರತ್ತ ಫಸ್ಟ್ ದಿಕ್ಕಲ್ ಸೂಮಲ್ತು ತೊಂದರದಿ ಇದು ಪುಂಡಿ ದೀದಾಂಡು ಪಂಡ ಸಪ್ರೇಟ್ ಒಂಜಿ ಎಂಗ್ಲು ಕೊಟ್ಟಾಡು ದಿಕ್ಕಲ್ ಪಾಡ್ದ ಪಂಡ ಉಲಾಯಿಲ್ ಉಂಡು ಉಲಾಯಿಡ್ ಪಂಡ ಕರಿ ಅಪ್ಪನ ಪಂಡದು ಸಪ್ರೇಟ್ ಒಂಜಿ ಬೇತೇನಿ ಕೊಟ್ಟಾಡು ದಿಕ್ಕಲ್ ಪಾಡ್ದ ಒಂಡರ ದಿಕ್ಕಲ್ ಸುಮಲ್ ಪ್ರತ್ ಮಸ್ತ್ ಬಂಗ ಗ್ಯಾಸ್ ಸಿಲಿಂಡರ್ ಅಪರಪ್ಪ ಹಾಕೊಂಡು ಮುಚ್ಚಲ್ ದಿಕ್ಕ ಟೈಟ್ जितने पाइप इतना लाइक अपन उर्तु फाइनल सुमल तांडेना सूल पोत्तुंडु ಒಂದು ಎಲ್ಮಿಂದ ತಂಚ ಗ್ಯಾಸ್ ದಿಯರ ಪೂಜಿ ಎಂಗ್ಲಂಚದ ತಿಕ್ಕಿಳ್ಳಿ ದಿಪ್ಪುನು मरियल रबर सूल देते कनक कुछ रेडी आता ನಾಲ್ಕು ಬೆಳ್ಳುಳ್ಳಿ ಐದು ಬೆಳ್ಳುಳ್ಳಿ ಅರ್ಧ ಈರುಳ್ಳಿ ಮತ್ತು ಗರಂ ಮಸಾಲ ತಂದೆ ಚಿಕನ್ಗೆ ಅಂಚಿನ ಚೂರು ಮೆತ್ತೆ ಅಂಚಿನ ಅರ್ಧ ದಾಸ್ಮಿ ಜೀರ್ದರಿ ಒಂದು ಚಮಚೆ ಕೊತ್ತಂಬರಿ ಒಂದು ಚಮಚೆ ಒಂದು 15 ಮುಂಚಿ ಖಾರ ತೂಡುದೆತ್ತ ನೋಡಿ ಕೊಂಡ ಚಿಕನ್ ಮಸಾಲ ಪೊಡಿ ಉಂಟು ಪೊಡಿ ಪಾಡುವೇನು ಐಕೊಂತೆ ಮುಂಚಿದ ತಂದೆ ಒಂದು ಚಿಕನ್ ಮಸಾಲ ಅಂಚನೆ ಮಂಜಲ್ದ ಪೊಡಿ ಅಂಚನೆ ಒಂತೆ ತಾರೈ ಪೂರ ಎಣ್ಣೆ ಬಾಳ್ದು ಫ್ರೈ ಮಲ್ತನ್ಗ ಪುಚ್ಚೆಲ್ಲ ನಮ್ಮಳು ಗಲಾಟೆ ಒಂದೊಂದು ಬೇರೆ ಪಾಡ್ದು ಫ್ರೈ ಮಲ್ತನ್ನಾಂಡು ಫ್ರೈ ಮಲ್ತಾಂಡು ಎನ್ನ ಅಂಚಿನ ಕಿನ್ನೆ ತುಂಡು ಕುನ್ಕಿದ ಪುಡಿ ಬಾಡಿಯೆ ಮಿಕ್ಸ್ ಬಾಡೋನ್ಗ ನೈಸ್ ಫ್ರೈ ಮಲ್ತನ್ನಾಂಡು ಕೋರಿದ ಸಾರು आधा है हो गया
ಕೋರಿಂಡ ಅಂದೆ ಉನಾಕಿ ಬಾಳೆ ಯಾವ ಕೋರಿ ಮೂರೊಂದುಲ್ಲೇರು ಕೋರಿಂಡು ಕೋರಿ ನಾನು ಅಮ್ಮ ಮೇಡಮ್ ಕೋರಿ ಮೂರೊಂದುಲ್ಲೇರು ಅಮ್ಮ ಮೇಡಮ್ ಉನಾಕಿ ಬಾಳೆ ಹನ್ అగులు 2 జన కులండేరావులు మరి 2 జన కావాలి గార నగలు కోరి కాపర 3 నగల బాబాని వత్తి అప్పు వత్తి పుండిలా కోరిలాగే స్పెషల్ అలా ముఖ్య చెప్పు తినరా మగ కప్పన్ గరే ಬೇಗ ಕಟ್ಕೊಂತ ಬೇಗ ಬೇಗ ಕಟ್ಕೊಂತ ಬೇಗ ಒಂದೊಂದು ಜಿಪ್ಪುನಿ ಜತ್ತ ಕಾರು ಮುಗ್ನಾಗ ಹಿಟ್ಕೊಳ್ತೀನಿ ಗಟ್ಟಿಂದವು ಇದು ಆಡಿದ ಯಾ ಪೊರ್ಮುನೆ ಹಾ ಒಂದು ಕೆಜಿ ಕೋರಿ 1 ಕೆಜಿ ಕೋರಿ ರೆಡಿ ಆತುಂಡು ಬೇಗ ಬೇಗ ಆವಡಿತ್ತೆ ಬಡಾಪುಂಡು ನೀರುಳ್ಳಿ ಒಂಜಿ ನೀರುಳ್ಳಿ 1 ಗಂಟೆ ನೀರು ಸಣ್ಣ 1 ಗಂಟೆ ನೀರುಳ್ಳಿ ಸಣ್ಣ ಮೂರದೆ ಅಂಚನೆ ಎಲ್ಲಿ ತುಂಡು ಶುಂಠಿ ನನ್ನ ಅಮ್ಮನ ರೆಸಿಪಿ ಅಮ್ಮ ಪೂರ ಸೂಪರ್ ಮಲ್ಪಿರನ ಕೂರ್ದ ಕೊಂಚ ಅಮ್ಮನ ಹಿಡ್ದು ಕಲ್ತಂದ ಅಂಚನೆ ಎಲ್ಲ ಮಲ್ಪೆ ಯಾರು ಸೂಪರ್ ಮಲ್ಪೆ ಏನು ರೆಸಿಪಿ ಮಂಜಳ ಪೊಡಿ ಚೂರು ಚೂರು ಮಂಜಳದ ಪೊಡಿ ಮೈನ್ ಬೋಡ ಏನು ತಾರದೆಣ್ಣೆ ನಮಕ್ ತಾರದೆಣ್ಣೆ ಪಾಡ್ಗ ಫಸ್ಟ್ ಸುಕ್ಕ ಮಸಾಲ ಹಾಕ್ತದೆ ಸುಕ್ಕ ಮಸಾಲ ತೋಜಿನಿ ಬೋನ್ ಚಿಕನ್ ಸುಕ್ಕ ಕರ್ರಿ ಮಸಾಲ ಒಂದು ಪ್ಯಾಕೆಟ್ ಪಾಡ್ಗ ಇಂಚೆ ಏರ್ಲ ಮಲ್ತಿ ಇಪ್ಪರಜಿ ನಮ್ಮನ ರೆಸಿಪಿ ಉಂಡದ ಹೆಂಗೆ ತೂತಿದ್ದಾನೆ ಏರ್ಲ ಮಲ್ತಿನಲ್ಲ ಏನು ಚಟ್ನಿ ಕಚ್ ಮಲ್ತಿನ ನಾವು ರಡ್ಡು ಉಂಕನ ಕಚ್ ಪಾಡ್ಬೇಕು ಸ್ವಲ್ಪಗ ಎಣ್ಣೆ ಪಾಡ್ಗ ತಾರದೆಣ್ಣೆ ಬೊಕ್ಕ ಹೂ ಎಣ್ಣೆಲ್ಲ ಹಾಕೊಂಡು ಎಂಕ್ಲು ಹಿಡಿದ ತಾರದೆಣ್ಣೆ ನಿಪ್ಪಿನ ತಂಚ ತಾರದೆಣ್ಣೆ ಪಾಡ್ನಿ ಒಂಜಿ 3 ಚಮಚ ಪಾಡಿ ಅವು ಟೇಸ್ಟ್ ಗೊರ್ಪುಂಡು ತಾರದೆಣ್ಣೆ ಅದಕ್ಕೋಸ್ಕರ ಮಿಕ್ಸ್ ಮಾಡಿ ಪಾಡ್ನೆ ಉಂತುಲೆ ಉಪ್ಪು ಅಡ್ಗ ಎಲ್ಲ ಪೊಡ್ಚಿ ರುಚಿಗೆ ತಕ್ಕ ಉಪ್ಪು ಗಮ್ಮತ್ತೆಲ್ಲ ಪಾಡೋಲಿ ಉಪ್ಪು ಏನು ಉಪ್ಪು ಕಸ ಹೊಡುಂದ ಒಂತೆ ಪಂಡ ಒಂದು ಪೊಡಿ ಇಟ್ಟು ಉಪ್ಪು ಇಟ್ಟಿನ ತಾಯ್ಕೆ ಒಂತೆ ಯಾವ ಬೊಕ್ಕ ತೂತು ಪಾಡಗ ಬೊಕ್ಕ ಏರ್ಲ ತಿನ್ನಲ್ಲ ಕಾವು ಜಾಸ್ತಿ ಪಾಡಿ ಅಂದ ಗಮ್ಮತ್ ದಾಳೆಜ್ಜಿ ಚಿಕನ್ ಸುಕ್ಕ ಸುಕ್ಕತ್ತಿಯ ಸಾರು ಸುಕ್ಕತ್ತ ಪುಡಿ ಮಿಕ್ಸ್ ಮಾಡ್ತಾವ ಸಾರಿ ಈಚೆ ಮಿಕ್ಸ್ ಮಾಡ್ತಾವ ನೋಡಿ ನಾನು ಪೂರ ಪೊಡಿ ಹಾಲು ಪೊಡ್ಚಿ ಅದು ಮಿಕ್ಸ್ ಮಾಡ್ತದೆ ಎಲ್ಲ ಪೂರ ಪೊಡಿ ಅವು ನಾನು ನೀರು ಬಾಡ್ರಜ್ಜಿ ನೆಟ್ಟೆ ನೀರು ಬಿಡ್ಕೊಂಡು ಚಿಕ್ಕಕ್ಕೆ ಸಾರಿ ಮಿಕ್ಸ್ ಮಾಡ್ತಾರೆ ಕಲ್ಲರ್ ತುಳಿ ಕಲ್ಲರ್ ಬಂಡ ಕಲ್ಲರ್ ಇಂಚ ಬರೋ ಡೇಪಲ್ಲ ಇಂಚರ ಟ್ರೈ ಮಾಡ್ತಿಲ್ಲ ಕಜಕು ಭಾರಿ ಟೇಸ್ಟ್ ಹಾಕೊಂಡು ಮಾತ್ರ ಅಂಗಾಯಿ ಮುಂಗ ಎಣ್ಣೆ ಹಾಕೊಂತಿನಾರ ಭಾರಿ ಶೋಕ ಹೆಚ್ಚಿನ ರುಚಿ ಗೊತ್ತುಂಟ ಜೇರನ ಕಚ್ ಮಲ್ಪೇರ ನಮ್ಮ ಮಾತ್ರ ಬಂತು ಎನ್ನ ಮಗನ ನೀರು ಪೂರ ಮಿಕ್ಸ್ ಆಂಡ ಕೋರಿ ಬೇಯಾರದಿಯಾ ಮತ್ತೆ ಬೇಯಾರು ಕೈಲ್ ಬೋರ್ಡ್ ಮಲ್ಲ ಕೈಲ್ ಬೋರ್ಡ್ ಯಾವ ಸಾಂಬಾರ್ ಇಂದು ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಬಾಟ ಸೊಪ್ಪು ಲಾಸ್ಟ್ ಬಾಟ ಇಟ್ಟಕ್ಕೆ ನೆಟ್ಟೆ ಸೆಕೆಟ್ಟೆ ನೀರು ಹಾಕೊಂಡು ಪಣ ಬನಲು ಉದಯನ ತೆಲ್ಪಿರು ಮಲ್ಲ ಬನಲು ಮಲ್ಲ ಬನಲು ಗಾಜಿತ್ತು ಮಂಡ ಮಗ ಪರ್ ಲಾಯ್ಕಪ್ ಮಾಡಿಲ್ಲ ಮಲ್ಲ ಬನಲು ನೆಟ್ಟೊಂದು 4-5 ಕಿಲೋ ಮಲ್ಪಲ್ಲಿ ಅದಕ್ಕೆ ಮಸ್ತ್ ಸ್ಲೋ ಆಫ್ ಮಾಡಿ ಈತ್ ಮಗ ಬನಲು ಈ ಒಂದು ನಾನು ಇಂಚ ಕಷ್ಟ ಮಾಡ್ತದೆ ಇಂಕರ್ ಕಮೆಂಟ್ ಹೇಳ್ಪಲ್ಲ ಇಂಚ ಬತ್ತರು ಮಾಡದು ಓಕೆ ನನ್ನ ಹಸ್ಬೆಂಡ್ ಒಂಜಿ ನಾನು ಕಷ್ಟ ಮಲ್ నాకు ಅಂಚನೆ ಕಷ್ಟ ಮಲ್ಪಲ ಅಂದು ಅವು ಶೋಕತ್ ನಂಚನೆ ಕಷ್ಟ ಮಲ್ಪಲ ಅಂದ ಹಾಕು
ಎನ್ನ ಅಂಜಿ ಬೇತೆ ಸ್ಟೈಲ್ ಇದೆ ಮಲ್ಪನೆ ಕಜಿ ಕೋರಿದ ಪೂರ ನಿಗ್ಲೆ ಗೊತ್ತುಜ್ಜಿ ನಿಕ್ಲ ಗೊತ್ತುಜ್ಜಿ ಆ ಮಲ್ತಲೆ ಕಾಂದು ನಮಕೊಂತ ಸಾರು ಸಾಂಬಾರು ಜಾಸ್ತಿ ಬಿಡ್ಬಂಡು ಅಡ್ಡಿ ಉಂಡತ್ತ ಏನು ಅಡ್ಡೆ ಪುಂಡಿ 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 ಕೋರಿ ಸುಕ್ಕ ಕೋರಿ ಸಾರು ಹಿಂಗೆ ಸುಕ್ಕ ಅಂದ ಇರ್ಪುಂಡು ಏನು ಬಂಡ ಏನು ಜಾಸ್ತಿ ಸುಕ್ಕ ಮಲ್ಪತ್ತ ಸುಕ್ಕ ಅಂದೆ ನೆನಪು ಬರ್ಪುಂಡು ಬಂಡ ಸಾಂಬಾರು ಇಜ್ಜಿ ನಮಕ್ ಪುಂಡಿ ತಿನ್ನಾರ ಬಂಗಪ್ಪು ಕೋರಿ ಇಷ್ಟ ಬಂದ್ರಿ ಕೋರಿ ಇಷ್ಟ ಏನು ಕೋರಿ ಇಷ್ಟ ಅಜ್ಜಿ ನಿಗ್ಲೆಗೆ ಕರೆಂಟ್ ಬರೋದು ಒಂಚೂರು ಉಪ್ಪು ಆಡ್ತಾ ಕುಡ ಉಪ್ಪು ಅಣ್ಣ ಜಾಸ್ತಿ ಅಂಡ ಜಾಸ್ತಿ ಹಾಕುಜಿ ಸಾಂಬಾರು ಬೇಕು ನಿಮಿಷ ಅಂತ ಕೊದ್ದಿ ಅದಕ್ಕೆ ಕೊತ್ತಂಬರಿ ಸೊಪ್ಪು ಅಂಡ ಪುಂಡಿ ಬೇಯ್ತನ ತೂಕ ಪುಂಡಿ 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 ಬೇಯ್ತಂಡು ಪುಂಡಿ ಬೇಯ್ದಿಲ್ಲ ಪುಂಡಿ ಬೇಯ್ದುಂಡು ಪುಂಡಿ ಬೇಯ್ತಂಡು ಕೋರಿಲ ಬೇಯ್ಯೊಂದು ಬರ್ತಂಡು ಕೊದ್ದಿಯೊಂದುಂಡು ಕೊದ್ದಿಯೊಂದುಂಡು ಕೆಲದಕ್ಲೆ ಜೋರು ಬಡ ಒಂದುಂಡು ಕೆಲದಕ್ಲೆ ಬೋರ್ ಬಡ ಪುಂಡು ಕೋರಿದಾನೆ ಇಂಗ್ಲಿಂಗ್ ಭಯಂಕರ ಬಡವು ಪುಂಡಿ ನೋಡಿ ಪುಂಡಿ ಪುಂಡಿ ಕೊತ್ತಂಬರಿ ಸೊಪ್ಪು ಆಡೋಣ ಕೊತ್ತಂಬರಿ ಸೊಪ್ಪು ತಾಯಿವನ್ನು ಟೇಸ್ಟ್ ಬರ ಉಂದೋ ನಮ್ಮ ಪೂರ ಕೊತ್ತಂಬರಿ ಸೊಪ್ಪು ಆಡಂದೇನೆ ಟೇಸ್ಟ್ ಆದ ನಮಕ್ ಗ್ರೇವಿ ತಿಕ್ ಬರೋಡಂಡ ತಿಕ್ ಆಯ್ತು ಎಂಚತ್ ದಪ್ಪ ಬೋಡಂಡ ಗ್ರೇವಿ ಗೋಡಂಬಿ ಮಿನ್ನತ ನಿಗ್ಲ ಇಂಗ್ಲೀಷ್ ಪೂರ ಏರೇ ಬರ್ಪುಂಡು ಅವಡೆ ಬೀಜ ಬೀಜ ನಮ್ಮ ಒಂದು ಕೊತ್ತು ಅಂತ ಸಾಮಾನು ಪೂರ ಆಯ್ತು ಒಟ್ಟು ಕೊತ್ತದು ಗ್ರೈಂಡ್ ಮಾಡ್ತೀನಿ ನಾನು ಬೀಜ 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 ಮರಾಠಿ ಪೋಡು ನಾನೇ ಪದ ಮರಾಠಿ ಈಡ ಕೊನಾರ ಬಂತ ಮರತ್ ಬಿಡ್ದು ಹೋದೇರೆ ಎಲ್ಲ ಕನಕ ಎಲ್ಲ ಪಾಡ್ರಪ್ಪ ಜನಕ್ಕೆ ಎಲ್ಲ ನೆಕ್ಕೇನು ಮಣ್ಣು ಬೀಜ ಎಲ್ಲ ಟೋರಿನ ಬಚ್ಚಾವು ಕಾಜಿ ಬೆಲ್ಲ ಟೋರಿಯನ್ನು ಗ್ಯಾರಂಟಿ ಒರಿ ಅಂದ ಕಾಜಿ ಕೋರಿ ಅಂದ ಎಲ್ಲ ಡೌಟಾ ಡೌಟ್ ಇದು ಮಿತ್ತಂಗೆ ಡೌಟ್ எனக்கு என்ன வித்து டவுட் இது பண்டவர ஆயிட்ட கஸ்பாய் வெட்டி கரை உனஸ் மல்ಪೊಡು ಇರಗೆ ಐದ್ವಾಗ ಕೂಡ ಮೀದ್ ಬತ್ತರ ಉನಸ್ ಮಲ್ಪೊಡು ಕೋರಿ ಕಸ್ಪದ ಯಾರು ನಂಚನೆ ಹೌದಾ ಅಸ್ಯಾಂಡು ಉನಸ್ ಉನಸ್ ಜಾಸ್ತಿ ಪುಂಡಿ ಅದ ಪುಂಡಿ ಪುಂಡಿ ನನ್ನ ಹಸ್ಬೆಂಡ್ ನಂಚನೆ ಏಪಲ್ ನಂಚನೆ ಇನ್ನಿಂದತ್ತೆ ಏಪಲ್